ಎಂಗ್ಲಿನಿ ಸ್ಪೆಷಲ್ ಪೊಟೆಟೊ ಟ್ವಿಸ್ಟರ್ ಮಂತೊಂದು. ಯಾವ? ಮತ್ತೆ ಟೇಸ್ಟ್ ತೂಕ ಒಂತೆ ದೊಂಬುಡೆಂಕಲ್ ಆಮ್ಲೆಟ್ ಮನ್ಪುಗಂದುಲ್ಲ they ಮೂಲು ದೊಂಬೆ ಇಜ್ಜಿ. Guys, welcome back to my YouTube channel. ಯಾನಿನ್ನಿ ಒಂಜಿ ರೆಸಿಪಿ ಮಂತೊಂದುಲ್ಲ ಯಾ ಮಾತ್ರದ್ದು ಎನ್ನ ಅಕ್ಕನಕ್ಕಲ್ಲ ಮತ್ತು ಸೇಡ್ದು ಮಂತೊಂದುಲ್ಲ. ತೂಲೆ ಎಂಚಿನ ಉಂಡ ದಾದನೊಂಜಿ ಸ್ಪೆಷಲ್ ಮನ್ಪೆರೆ ಪೋಂದುಲ್ಲ. ತೂದು ಮತ್ತೆ ಮನ್ಪುನತ್ತು ಎಂಕ್ಲ ಒಂಜಿ ಎಂಕ್ಲ ಒಂಜಿ ಐಡಿಯಾ ಮಂತದ್ದು ಮಂತೊಂದುಲ್ಲ. ಆಪುಂಡ ಇಜ್ಜ ಗೊತ್ತಿಜ್ಜಿ. ತೂಕ ನಿಕ್ಲ ತೂಲೆ ಎಂಚ ಆಪುಂಡು ಪಂಡದು. ಎಂಕ್ಲ ಲೆಕ್ಕಡು ಎಡ್ಡೆ ಆವೊಂದುಂಡು. ಬೊಕ ತೂವೊಡತ್ತೆ. ಯೂಟ್ಯೂಬ್ ವೀಡಿಯೋ ಅಡಿಗೆದ ವೀಡಿಯೋ ಮಂತ್ ಮಂತ್ ದಾಂಡಲ ಒಂಜಿ ಅಡಿಗೆ ಕಲ್ಪೆ. ಒರಣಿ ಟೊಮೆಟೊ ಸಾರು ಮಂತದ ಇತ್ತು ತುಲೆ ಬೇತೆ ಬೇತೆ ಮನ್ಪೆ ಮಂತದ. ತುಕ ಅಡಿಗೆ ಅಂಡ್ಲ ಒಂಜಿ ಕಲ್ಪುಕ ಯೂಟ್ಯೂಬ್ ದಾದ ಅಡಿಗೆ ಅಂಡ್ಲ ಕಲ್ತಲೆಕ ಆಪುಂಡತ. ಅಂಚ ಅಂಚ ಅದು ಇನ್ನೊಂಜಿ ವೀಡಿಯೋ ಮನ್ಪುಗಂದುಲ್ಲ. ರಜೆ ಎಂಕ ಅಂಚ ಅದು ಎಕ್ಸಾಮ್ಗೆ ಓದ್ಯಾರ ರಜೆ ಕೊಡ್ತೀರಿ. ಯಾ ಮೂಲು ಬ್ಲಾಗ್ ಮಂತೊಂದುಲ್ಲೆ. ಏರಣ್ಣ ಲೆಚ್ಚಸ್ ನಕ್ಲು ತೂಂಡ ಎಂಕ್ ನೆರು ಎರದಾನ ಬಲೆ ದಾಲ ಬೇಲೆ ಇಜ್ಜಿಂದು. ಅಂಚ ಬಲೆ ಎಂಕ್ ತೊಯ್ಪವೆ ಎಂಕ್ಲೆ ಎಂಚ ಬರ ಪ್ರಿಪರೇಷನ್ ಮಂತದ ಪಂಡದು. ಬಲೆ ಎಂಗ್ಲಿನಿ ಸ್ಪೆಷಲ್ ಪೊಟೆಟೊ ಟ್ವಿಸ್ಟರ್ ಮಂತೊಂದುಲ್ಲ. ಮಾತೆರ್ಲ ಕೋಲುಡು ಪೊಟೆಟೊ ಟ್ವಿಸ್ಟರ್ ಬಂದ್ರೆ ನಮ್ಮ ಇಂಚನೆ ಅದು ಮಂತೊಂದುಲ್ಲ. ತೂಕ ಎಂಚ ಆಪುಂಡು. ಬೇತೆ ಪುದರ್ ದೀವೊಲಿ ಅಣ್ಣ, ಬೇತೆ ಪುದರ್ ದಾಯ್ತು ದೀಪುಲೆ. ಸಿಸ್ಟರ್ ಮುಗೆ they ಅಮ್ಮನೆ ಪುದರ್ ದೀಪಿರ್ದು ಆಯ್ತಾ. ಸ್ವಿಸ್ಟ್ವರಿ ಸ್ವಿಸ್ಟ್ವರಿಮ್. ಟ್ವಿಸ್ಟರ್ ಇಮ್ಗೆ ಅವ. ಸ್ವಿಸ್ಟರಿಮ್ ಅವೆಂಟರಿ ಸ್ವಿಟ್ ನಿಕ್ಲ ಸ್ವಿಸ್ಟರ್ ಅದ. ಟ್ವಿಸ್ಟರ್ ಟ್ವಿಸ್ಟರ್. ಟ್ವಿಸ್ಟರ್ ಟ್ವಿಸ್ಟರಿಮ್. ಟ್ವಿಸ್ಟರ್ ಇಮ್ಗೆ ಅವ ಪುದರ್ ಟ್ವಿಸ್ಟರ್ ಇಮ್ ಆರ್ದಿತ್ರ ಪುದರ್. ಟ್ವಿಸ್ಟರ್ ಅದ ನಿಕ್ಲ ಮನ್ಪುನ ಕೋಲುಡು ಟ್ವಿಸ್ಟರ್ ಬೇತೆ ಎಮ್ಮ ಕಿಸರ್ಸಾಯನ. ಅಮ್ಮ ದೀತಿನ ಪುದರ್ ಟ್ವಿಸ್ಟರ್ ಇಮ್. ಹಾ. ತುಲೆ ಇಂಚ ಬಟಾಟೆದ ಚೋಲಿದೆತ್ತದು ಇಂಚ ದೀವ ನೋಡು ತುದು ನೀರುಡು ಇಂಚ ದೀದ್ ಬಿಡೋಡು. ದಯಪಂಡ ಬಟಾಟೆ ಕಪ್ಪ ಆಪುಂಡು ಐಕ್. ಫಸ್ಟಿಗೆ ಮೈದಾ 3 ಸ್ಪೂನ್ ತೊಂದ. ನೆಕ್ಸ್ಟ್ ಇದು ಮುಂಚಿದ ಪೊಡಿ, ಮುಂಚಿದ ಪೊಡಿ ಒಂದು ತೊಂದ. ಸಾಂಬಾರ್ದ ಪೊಡಿ ತೊಂದ. ನೆಕ್ಸ್ಟ್ ಒಂತೆ ಕಬಾಬ್ದ ಪೊಡಿ ತೊಂದ. ಜಾಸ್ತಿ ಅನ್ನ ಉಪ್ಪು ತೊಂದಂತೆ. ಒಂತೆ ಇಂಚಿನ ಚಾಟ್ ಮಸಾಲ, ಚಾಟ್ ಮಸಾಲ ತೊಂದ. 2 ಸ್ಪೂನ್ ಕಾರ್ನ್ ಫ್ಲೋರ್ ನನ್ನ ಮಿಕ್ಸ್ ಮನ್ಪುನದ ಚೂರು ನೀರು ಬಾರ್ದು. ಒಂತೊಂತೆ ನೀರು ಪಾಡ್ದು ಮಿಕ್ಸ್ ಮಂತು ಒಂದರಡು. ಅಂತೊಂದುಲ್ಲಂತೆ ಕಟ್ಟಿ ಕುತ್ಕೊಂದಿಲ್ಲ. ಯಾವ ತಿರ್ತು ಬಂದ. ಎಂಕ್ಲೆಡ ಟ್ವಿಸ್ಟರ್ ಮನ್ಪುನಂಚಿನ ಮೆಷಿನ್ ಉಂಡು. ಮೆಷಿನ್ ಇಜ್ಜಂಡ ಇಂಚನೆ ಚೂರಿಡ್ಲ ಕಟ್ ಮನ್ಪೆರೆ ಆಪುಂಡು. ಇಂಚ ಯಾನ್ ಮಸ್ತ್ ತೂದಿತ್ತೆ ಯೂಟ್ಯೂಬ್ಡ್ ಮಾತ. ಅಂಚಲ ಕಟ್ ಮಂತುದು ಮನ್ಪೊಲಿ. ಮೆಷಿನ್ ಇತ್ತ್ಂಡ ಈಸಿ ಆಪುಂಡು ಆತೆ. ಬೊಕ ಚೂರಿಡಾಂಡ ಚೂರು ಬಂಗ ಉಂಡು. ಬಟಾಟೆಗ್ ಪಾಡ್ರೆ ಮಸಾಲೆ ಮಂತುದಾಂಡ ನನ ನೆಕ್ಸ್ಟ್ ಉಂದು ಐತ ಮಿತ್ತ್ ಪಾಡ್ರೆಗ್ ಪೊಡಿ ಮನ್ಪೆರೆ ಉಂಡು ಒಂತೆ. ದಾದ ಪಂಡ ಅವು ಪಾಡ್ಂಡ ಟೇಸ್ಟ್ ಬರ್ಪುಂಡು, ಐಕೋಸ್ಕರ. ತುಲೆ ಇಂಚ ಮಂತದ್ದು ಜೊತೆ ಅಂಚನೆ ಪೂರ ಇಲ್ಲ ಮನ್ಪುಗ. ಒಂಜಿ ಟ್ವಿಸ್ಟರ್ ಮಂತೊಂದುಲ್ಲ ಬೊಕ್ಕ ಮಾತ ಸ್ಪೆಷಲ್ ಅತ. ತುಲೆ ಎಣ್ಣೆ ಪಾಡೊಂದುಲ್ಲ ಯಾವ ಜಮ್ಮ ಏತ್. ಎಣ್ಣೆ ಕೊಯ್ತನದ. ಎಂಕ್ಲು ಯೂಸ್ ಮಂತನ ಎಣ್ಣೆ ಅಂಚಾದ ಐನೆ ಪಾಡು ದಪಂಡ ಐಕ್ ಸುಮಾರು ಎಣ್ಣೆ ಬೋಡತ್ತ. ಅದು ಎಣ್ಣೆ ಜಾಸ್ತಿ. ಬೊಕ್ಕ ತವಲ ಅತ್ತೆ ಮಲ್ಲ ಬೋಡತ್ತ. ಎಣ್ಣೆ ಅವು ಇತ್ತವೆ ಎಣ್ಣೆ. ಎಂಕ್ಲು ಔಟ್ ಸೈಡ್ ಮಂತೊಂದುಲ್ಲ ಸೂಪ್ ಹೊತ್ತದ ರೇ. ಔಟ್ ಸೈಡ್ ಮಂತೊಂದುಲ್ಲ ಎಂಕ್ಲು. ನೆಕ್ಸ್ಟ್ ಪೊಡಿ ಮಂತೊಂದುಲ್ಲ ಚಾಟ್ ಮಸಾಲ. ಪೆಪ್ಪರ್ ಉಂತ್ಲಿ ಅಂಕನ ಆಂಟಿ. ಯಾವ ಚಾಟ್ ಮಸಾಲ ಬೊಕ್ಕ ಮ್ಯಾಗಿ ಮಸಾಲ ಮುಂಚಿತ ಪೊಡಿ. ಪುಡಿಯಾರ ಎಣ್ಣೆ. ಚೂರು ಇಂಚಿ ಇಂಚಿ. ಇಂದು ಫುಲ್ ಪಾಡಿಯಾ? ಅವು ಪಾಡ್ಲೆ, ಮ್ಯಾಗಿ ಫುಲ್ ಪಾಡ್ಲೆ. ಮ್ಯಾಗಿ ಫುಲ್ ಪಾಡ್ಗ. ಉಪ್ಪು ಬರ್ಚಪ್ಪ. ತುಲೆ ಇಂಚ ಬಂದ ಪಾಡುಡು ಮಸಾಲ ಮಸಾಲ ಅಕ್ಲೆ ಗೊತ್ತಾಪು ನಮ್ಮ. ತುಂಡವ. ಒಂದೊಂಜಿ ಪಾಡುಗ. ತುಲೆ ಪೊಟೆಟೊ ಟ್ವಿಸ್ಟರ್ ಬ್ಯಾನರ್ಲ ಪಾಡ್ದ ಎರೆಗಂಡ ಬೋಡಿತ್ತಿನ ಬಲ್ಲೆ ಎಂಕ್ಲೇನ್ ಕಾಂಟ್ಯಾಕ್ಟ್ ಮನ್ಪುಲೆ. ಅಂಕಿತ ಬಿರ್ವಾಸ್ ಪೊಟೆಟೊ ಟ್ವಿಸ್ಟರ್. ತುಲೆ ಎಣ್ಣೆ ಕಾಯಿ ಒಂದುಂಡು. ನಾನೆಲ್ಲ ಕಾಯಿ ಉಂಟು ಎಡ್ಡೆ. ಕಡ್ಡು ಬಿಡುತ್ತೆ. ಅತ್ತೆ ಅವು ಬೆಚ್ಚೆಪ್ಪುನು ಯಾನು ಮೂಲ್ ದೆಪ್ಪುನ ಗುಂದುಲ ಬೆಚ್ಚ. ಬೂಜಿ ಬಿಡೋಲಿ. ತುಲೆ ನನಗೆ ಕೂಡ ಯಾವ ಯಾವ ಅದು ನೇನು. ಪಾಡ್ದು ರೆಡಿ ಅನ್ಕೊಳ್ಳಿ. ಹಾ ಇಂಚ ಅನ್ಪಿ. ಪಾಡಲಿ ರೆಡಿ ಅಂಡ ನಾಳೆ ನಾಲ್ಲ. ಇದು ಕಟ್ಟ ಬಂದೈತೆ ನಾನು ಇದು ಅಂಟಿದ್ದು ಬೇಯೋದು ಬೆತ್ತಿನ ಮಾತ್ರ ಮಿಕ್ಕ. ಕೋಳಿ ಬಿಡುವ ಚಿಂಕ್ರದ ಮಾಡ್ತಲ್ಲ. ಇಚ್ಚಿ ತೂಕ ನಮ್ಮ ಸ್ಪೆಷಲ್. ಚಿಂಕ್ರ. ಎಂಕ್ಲು ಬುಕೊಂಜಿ ಸ್ಪೆಷಲ್ ಒಂಜಿ ಮನ್ಪುಗಂದುಲ್ಲ ಅದಾದ ಪಂಡ ಭಯಂಕರ ದೊಮ್ಮುಂಡತ್ತಿತ್ತೆ. ಅಂಚ ಅದು ದೊಂಬುಡು ಎಂಕಲ್ ಆಮ್ಲೆಟ್ ಮನ್ಪುಗಂದುಲ್ಲ ಆಪುಂಡ ಎಜ್ಜ ಗೊತ್ತಿಜ್ಜಿ. ಅಂಚ ಅವರ ಟ್ರೈ ಮನ್ಪುಗಂದ ಪಂಡ ದೊಂಬು ಪಂಡ ಮಸ್ತ್ ದೊಂಬುಂಡತ್ತ. ಅದು ಒಂಜಿ ಚಪ್ಪಲ್ ದಿತ್ಪೊಂಡ ಚಪ್ಪಲ್ ಪಾಡ್ರೆ ಆಪುಜಿ. ಅಂಚ ಅದು ತೂಕ ಒಂಜಿ ಟ್ರೈ ಮನ್ಪುಗ ಪಂಡದು ತವ ರೆಡಿ ಉಂಡು. ತವ ಒಂಜಿ ದೀದ್ ಬುಡ್ಕ ತವ ಬೆಚ್ಚಾಯಿ ಬುಕ್ಕ ಐಕ್ ಕೆತ್ತಿ ಮೈತ್ ಪಾಡ್ಗ ಅಂದುಲ್ಲ. ಅಂಚ ಅದು ತೂಕ ಏತ್ ಬೆಚ್ಚ ಆಪುಂಡು ಇಂದು ಸೂ ಇಜ್ಜಂದೆನೆ ಇಂಚ ಆಮ್ಲೆಟ್ ಮನ್ಪೊಲಿ ಪಂಡ ತೂಕ ಟ್ರೈ ಮನ್ಪುಗ. ಆಪುಂಡ ಎಜ್ಜ ಗೊತ್ತಿಜ್ಜಿ ಆಂಡ ಓಕೆ ಜಂಡ ಇಜ್ಜಿ ಮಲ್ಲೆಜ್ಜಿ ತೂಕ. ತುಲೆ ಮೂಲು ಕಂಪೌಂಡ್ ಮಿತ್ತ್ ದೀದ್ ಉಡುಪ ಅವು ಇದು ಬೆಚ್ಚಾವಡ್ ಬೆಚ್ಚಾಯಿ ಬೊಕ್ಕ ಐಕ್ ಕೆತ್ತಿ ಮೈಪುಗ. ಎನ್ನ ಅಮ್ಮ ಇಂಕ್ ಫುಲ್ ಸಪೋರ್ಟ್ ಮಂತೊಂದಿಲ್ಲ, ಫುಲ್ ಸಪೋರ್ಟ್ ಮಂತೊಂದಿಲ್ಲ ಎನ್ನ. ಎಣ್ಣೆ ಬರ್ತದೆ. ಅದ ಏನು ತಿರ್ಗದರೆ ಬರ್ಚಾನ್ ದೆಯ್ಯಂದ ತಡ್ಡೆ. ಯಾವಂದ? ಚೂರು ದೆಯ್ಯಡ ರೋಸ್ಟ್ ಅದ ಅವಲೆ ಕುಲ್ಲೋಡು ಎಡ್ಡೆ. ಇಂದು ಗೊತ್ತಾ ಇಂಚಿನ ಪಂಡ ಗ್ಯಾಸ್ ಮಲ್ಲ ಬೆಚ್ಚ ಬರ್ಪುಜಿದುಲ್ಲ ದೆಪ್ಪಗನ ಇದು ಇಷ್ಟು ಬೋದು ಕಷ್ಟ. ಅಂದ. ಮಲ್ಲೆಜ್ಜಿ ಫಸ್ಟ್ ಅಟೆಂಪ್ಟ್ ಆತ. ಇಜ್ಜಿಂಡಲ ಟ್ವಿಸ್ಟರ್ದ ಟೇಸ್ಟ್ ಇಡಿ ತಿಂದೆ ನಾನು ಹಿಂಗ. ಇಂಚ ಚುನಾಯಿತ ಕೊತ್ತಂಬರಿ ಇಂಚ. ಇನ್ನೊಂದು ತರ್ತೇನೆ ನಾನು. ತುಲೆ red potato twister ಅವನುಂಡು ದ್ವಾಂಡ potato ಟ್ವಿಸ್ಟರೇ. Sister ಸಿಸ್ಟರಮ್ಮ. ಅಕ್ಲು ತಿಂದಿಗೆ ಐದು ಅಂಚೆನೆ ಬೇಕಲ್ಲ ಅಂಕಿತ ಸೋಪ್ ಹಾಕೊಂಡು. ಮಯನೋಸ್ ಪಾಡ್ಗ ಮಯನೋಸ್ ತುಂಬ ಒಂದೇ ಸೈಡ್ ಅತ್ತ. ಎಲ್ಲೆ. ತುಲೆ ನಮ್ಮ ಸ್ಪೆಷಲ್ ಇಂಜಿನ ಅಮ್ಮ ಪುದರ್ದಿತ್ತನೆ ಪೊಟೆಟೊ ಟಿಸ್ಟ್ ಅಮ್ಗೆ ಅಂಡ್ ಅಮ್ಮನ ಪುದರ್ ಚೂರು ಟೇಸ್ಟ್ ಮನ್ಪುಗ ಮತ್ತೆ ಟೇಸ್ಟ್ ತೂಕ ಒಂತೆ. ಏ, ಸೂಪರ್ ಆತನದ. ಅವೆಲ್ಲ ಬನ್ನಿ. ಕೋಲ್ ಗುಂಜಿ ಪಾಡ್ದಿ ನಂಜಿ ಕಡ್ಡಿಗೆ. ಸೂಪರ್ ಆತನ, ಸೀರಿಯಸ್ಲಿ ಸೂಪರ್ ಆತನಮ್ಮ. ಅಲ್ಪರ್ದಲ ಜಾತ್ರೆ ತಿಕ್ಕು ನಂಚಿನ ಇಡ್ಲ ಸೂಪರ್ ಆತನ. ನಾನು ಒಟ್ಟಿಗೆ ಇದ್ದಿದ್ದು. ಮರಕ್ಕ ಸೇರ್ಲೆ. ಬೆಡ್ಡಿ ಸಖತ್ ಆತನ. ಚೂರು ಬೆಚ್ಚಡತಿ ನೋಡಿ. ಒಂದು ಅಂದು ಕಬಾಬ್ ಪೊಡಿ ಬಾರ್ದು ಅದ. ಚಾಟ್ ಮಸಾಲ. ಚಾಟ್ ಮಸಾಲ ಬರ ಬಾರ್ದು ಸೂಪರ್ ಆತು. ನಿಖಿಲ್ ಇಲ್ಲ ಅಲ್ಲಿ ಮನ್ಪುಲೆ ಸತ್ಯವಾದ್ಲ ಸೂಪರ್ ಆತು. ಅಂಡ ಕಡ್ಡಿ ಒಂಜಿ ಇಜ್ಜಿನ ಮಟ. ಇಂಜನ್ ಎತ್ತಿದ್ದು ಇದು ಪಾಟಲೆ ಕೂತಿ ಹೋಗ ಇಂಜನ್ ದೀದ್ದು ಇಂಜಿನ ಗೆರಪೆ. ಎಂಜಾತನ್ ಬನ್ನ. ಸೂಪರ್. ಸೂಪರ್ ಆಗ್ತದೆ. ಬೇರೆ. ನಿಜವಾದ ಅಡ್ಡ ಆತು. ಅದ ಒಂಥರ ಪುಳಿ ಪುಳಿ ಅದು ಸೂಪರ್ ಆತು. ಒಂದು ಇತ್ತೆಲೆ ಖಾಲಿ ಆಪುಂಡು ಅಂದು. ಒಂಜಿ ಅರ್ಧ ತಂತಿ ಮಲ್ಪೆ ತಾಟಿಕೊಂಡಿ. ಆಂಟಿಗೆ ಮನ್ಪುನಾರೆಗೆ ಇಜ್ಜಂದು. ನನ್ನೆಲ್ಲ ಈತುಂಡು ಕಾಯ್ಪೆರ್ಗು ನಿಖಿಲ್ಲ ಇಲ್ಲ ಟ್ರೈ ಮನ್ಪುನೆ ಸತ್ಯವಾದ ಲೆಡ್ ಹಾಕೊಂಡು ಎಂಕಲ್ ಪಾಡ್ ನಂಚನೆ ಪಾಡ್. ನ್ಯಾಚುರಲ್ ಕಲ್ ಕಲ್ಲರ್ ಪಾಡ್ದಿದ್ದ. ಕಲರ್ ಪುಡಿ ಮತ್ತೆ ಪಾಡ್ದಿಜಿ ಎಂಕಲ್, ನ್ಯಾಚುರಲ್ ಅದು. ಬರಡು ಪಂಡು ದಾಯ ಪನ್ನಂಡವು ಬಂಜಿಗಿಲ್ಲ ಹಾಳು. ಅಂದು ಆಂಡಲ ಜಾತ್ರೆ ಪೂರ ತಿಕ್ಕುನ ಹಿಡ್ದು ಎಡ್ಡೆ ಆತನ. ಎಂಕುಲು ದಿಕ್ಕದ. ದೆಕ್ಕದ ಪೂರ ಎಂಕ್ಲು ಕ್ಲೀನ್ ಮಂತದ ಮಂತನ ಜಾತ್ರೆ ಪೂರ ಮನ್ಪೇರು ಕ್ಲೀನ್ ಮನ್ಪುಜೆ ಮನ್ಪುಜೆ ಎಂಕ್ಲು. ನೆಕ್ ಬನಲೆ ಲಂಚನೆ ಮಲ್ಲ ಬೋಡು ಅಂಚ ಅದು ಎಂಕ್ಲೆ ತಿಕ್ಕುಜಿ. ಲಾಸ್ಟಿಗೆ ಒಂಜಿ ತಿಕ್ಕುಂಡು ನಿಜ ನೈಟ್ ಜಾಗೆ ಯಾವ್ಜಿ. ರಾತ್ರಿದ ಬನಲೆ ಇಲ್ಲದ ಬನಲೆ ಉಂಡಾತಿ ಒಂದು ಸಕ್ಕತ್ತದ ಅಂಡ. ಅಗಾಲ ಬೋಡತ್ತ ಬನ್ನಲೆ ದೆಡ್ಡ ರೋಸ್ಟ್ ಅನ್ನದ ಎಡ್ಡೆ ಕೈಂಡ್ ಇಂಗ್ಲ ಕೋಲುಡು ಮಂತ ಅವು ಪಂಡ ಕೋಲುಡು ಐಕ್ ಜಾಗೆ ಯಾವ್ಜಿ. ಐಕ್ ಮಲ್ಲ ಬೋಡು ಬನಲೆ ಕೋಲುಡು ಮನ್ಪುನಂಡ ಕೋಲ್ ಫುಲ್ ಉಲೈ ಪೊಡತ ಅಂಚಾದ್ ಐಕ್ ಬೊಕ ಎಂಕ್ಲೆ ಬೊಡ್ ಚಿಂಚನೆ ಮನ್ಪುಗ ಪಂಡದ ಅಂಚಾದ್ ಸ್ಪೆಷಲ್ ನಮ್ಮ ಪೊಟೆಟೊ ಟ್ವಿಸ್ಟರ್. ಎಂಕ್ಲು ಒಂಜಿ ಅಲ್ಪ ಒಂದು ದೀತ್ತ ತೂಕ ಐನೂರ ಹ? ನಮ್ಮ ಬನಲೆ ಏ, ಬನಲೆ ಆಯ್ತು ತವ ತವದಾಯ್ತು ಬೆಚ್ಚಾದಿಪ್ಪ ಮುಟ್ಟುಗ ಅವ ಬೆಚ್ಚಾತು ನಮ್ಮ ತವ ತವ ಬೆಚ್ಚಾತುಂಡು. ಆಂಡ್. ತಿಕ್ಕಿತ್ತದಿಂದ ಮುಲ್ತಿಡೆ ಇಂಚ ಪತ್ತದಿಂದ ಸೋಕ ಇದಿನ್ ಚೀಂಕರ್ಲ ಹಾಪುಂಡ್ಯ ಚೀಂಕರನ್ ಕುತ್ತು ಅಪಗ ಮಸಾಲೆ ಎಡ್ಡೆ ರಡ್ಡು ಕೊಡಿಡ್ಲ ಪಾಡೆರ. ಅಂಚನೆ ದಿನ. ಒಂದು ಟ್ವಿಸ್ಟರ್ ಪಂಡ. Twister twist trim, fish trim. ಅಂಚನೆ roast ಆಪುನದ. ಹ್ಞೂ, ಪಡ್ಲೆ ರಡ್ಲ ಅಡ್ಲೆ ತುಳು. ಇಂಚ ರೋಸ್ಟ್ ಆಂಡ ಎಡ್ಡ ಆಪುಂಡು ತಿನಿಯರೆ. ರೋಸ್ಟ್ ಆಂಡ ಖುಷಿ ಆಪುನೆ. ರೋಸ್ಟ್ ಆಂಡ್ ತುಲೆ. ಕಡ್ಡಿ ಬೊರ್ಚಿ ಪುತ್ತು ಕದಿಲೆ. ಯಾರಂದ ಜಾಸ್ತಿ? ತುಲೆ, ಹ್ಞೂ. ಎಡ್ಡೆ. ರೋಸ್ಟ್ ಆಂಡದ ಟೇಸ್ಟಿ. ಹಾಂ ಹ್ಞೂ. ಒಂದು ರೋಸ್ಟ್ ಆತುಂಡು. ಪೇಪರ್ ತಿಪ್ಪುಂಡು ಪಂಡ ಐಟ್ ಎಣ್ಣೆ ಉಂಡು. ಯಾವ? ಹ್ಞೂ, ಯಾವ ತುಲೆ. ನಿಜ. ಟ್ರೈ ಮನ್ಪುಲೆ. ದೊಂಬುಡ್ದಿಕ್ಕ ತುಲೆ, ಇತ್ತೆ ಪೂಜಿತ ದೊಂಬುಡ್ದಿದ್ದು ತೂಕ. ಇಲ್ಲಲ್ಲಿ ಟ್ರೈ ಮನ್ಪುಲೆ. ಟ್ರೈ ಮಂತದ್ದು ಪಲ್ಲೆ ನಿಕ್ಕಿಲ್ಲ ಇಂಚ ಟೇಸ್ಟ್ ಬರ್ತದನ್ನ ಬಣ್ಣದ. ಎಂಕ್ಲ ಒಂದು ಸತ್ಯವಾದಲ ಟೇಸ್ಟ್ ಬರ್ತದನ್ನ ದಯಬಣ್ಣ ಪೊಕ್ಕಡ ಅನ್ಪುಜ ಎಂಕ್ಲ. ಸತ್ಯವಾದ ಎಡ್ಡೆ ಆತುಂಡು. ನಿಕ್ಲ ಮಂತದ್ದು ಟ್ರೈ ಮಂತದ್ದು ಪಲ್ಲೆ ಎಂಕ್ಲೆಗ್ ಎಂಚ ಆತನ್ ಬಂಡದ. ಬೊಕ್ಕ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆವ ಹೆಚ್ಚ ಗೊತ್ತಿಜ್ಜಿ ಕಾಂಟ. ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಪುಲೆ. ನಾನು ಎಂಕ್ ಎಕ್ಸಾಮ್ ಒಂಜಿ ತಿಂಗೊಲು. ಅಂಚ ಅದು ಒಂಜಿ ತಿಂಗೊಲು ವೀಡಿಯೋ ಅಪ್ಲೋಡ್ ಮನ್ಪುನೆ ಡೌಟ್. ಅಂಚ ಅದು. Many hours later. ಪಾತ್ರೆ ದಕ್ಕಿರುಂಡು ಪೂರ ಎಂಕಿ ಬೇರೆ. ಒಂಜಿ ರಾಶಿ ಉಂಡು ನೋಡಿ. ಒಂಜಿ ನಾಲಿತ್ತನೇಟ ಆತು ನಿಮ್ಮಲೆಗ್. ನಾಳೆ ಇಪ್ಪುನೆ ನಾಲಾಂಡಲ್ಲ ದೆಕ್ಕೊಡ್ತಾ ನೀನು ಯಾನು ವೀಡಿಯೋಡು ಮಾತ್ರ ನಿಕ್ಲೆಗ್ ತೋಜುಜಿ. ವೀಡಿಯೋಡು ಯಾನ್ ಅಡಿಗೆ ಮನ್ಪುನ ಮಾತ್ರ ತೋಜುಂಡು. ಅಣ್ಣ ಪಾತ್ರೆ ದೆಕ್ಕುನ ತೋಜತ್ತ. First time friend video ಮಲ್ತೊಂದುಲ್ಲೆ ಬಂಡದು. Behind the screen ನಿಕ್ಲೆ ಗೊತ್ತಾವಡತ್ತ ಎಲ್ಲ ಶ್ರಮ. ಅವಳ ವಿಡಿಯೋಡು ಫ್ರೆಂಡ್ಸ್. ನಿಜವಾದ ಇಜ್ಜಿ. ಏ. ವಿಡಿಯೋಗ್ ಮಾತ್ರ. ಜನರು. ಬೇಲೆ ಮುರಂದ ಟೊಮೆಟೊ ಸಾರೆ ತೂತು ಜರ ನಿಕ್ಲು ಎಂಚ ಉಂಡುಂದು. ಟೊಮೆಟೊ ಸಾರು ನೀರುಳ್ಳಿ ರಜ್ಜಿ, ಖಾಲಿ ಟೊಮೆಟೊ ಸಾರು. ಸ್ಪೆಷಲ್ ಟೊಮೆಟೊ ಸಾರು. ಟೊಮೆಟೊ ಸಾರಿಗೆ ನೀರುಳ್ಳಿ ಇಜ್ಜಾಂಡಲ ಆಪುಂಡು. ಟೊಮೆಟೊ ಇಪ್ಪೋಡು ಮೇಯ್ನ್ ಅದು. ಐಕ್ ಟೊಮೆಟೊ ಸಾರು ಅರ್ಪಣೆ ನೀರುಳ್ಳಿ ಸಾರು ನಂತು ಜತ. ನೀರುಳ್ಳಿ ಸಾರನ್ನ ನೀರುಳ್ಳಿ ಆಡು. ಟೊಮೆಟೊ ಇತ್ತಿನಾಂಡು, ಇತ್ತಿನಾಂಡು ಬೇತೆ ದಾಲ ಇಜ್ಜಾಂಡಲ ಆಪುಂಡು. ಬೇತೆ ಉಪ್ಪುಲಾಡ್ಚು, ನೀರುಲಾಡ್ಚು, ಓಲಾಡ್ಚು ಬೇಲಂಜಿತ್ತು. ಫ್ರೆಂಡ್ಸ್, ಟ್ವಿಸ್ಟರ್ ಮಲ್ಪೆರೆ ಬಟಾಟೆ ಬೋಡಿ ಬಿಡ್ತ ಫ್ರೆಂಡ್ಸ್. ಯಾರತ ನನಗೆ? ಹ್ಮ್, ರೋಸ್ಟ್ ಆತನತೆ. ನೀರುಳ್ಳಿ ಟೊಮೆಟೊ ಇಜ್ಜಂದೆ ನಮ್ಮ ಆಮ್ಲೆಟ್ ಕಾಯಿ ಮುಜ್ಜಿ ಪೂರ ದಾಲ ಇಜ್ಜಿ, ಕಾಲಿ ಕೆತ್ತಿ. Simple omelette. ಮಾತ್ರ ಸೂಪರ್ ಆಪುನು. ಸೂಪರ್ ಆಪುಂಡಂದು ದೊಂಬು ದೊಂಬುಡು ಎಂಚ ಆಪುಂಡು ಗೊತ್ತಿಜ್ಜಿ. ದೊಂಬುಡು ಬೇಯೋಡತ್ತ ಫಸ್ಟ್. ಬೇಯ್ತಿನ ಮಾತ್ರ ಸೂಪರ್ ಆಪುಂಡು. ಈ ಜನ ಏನು ದೆತ್ತದ ದಿಕ್ಕೆಲ್ಲು ದಿಪ್ಪುನು. ಇಂದೆ ಫಸ್ಟಿಗೆ ಕೆತ್ತಿ ಪಾಡ್ಗ. ಕೆತ್ತಿ ಪಾಡ್ದು ನೆಕ್ಸ್ಟ್ ಆಯ್ತಾ? ಮಂಜಲ್ ದೊಡಿ ಗೊತ್ತು ನಿಂಕ್? ಆಮ್ಲೆಟ್ ಮಾಡ್ತಾರೆ ಗೊತ್ತು ನೀ. ಉಪ್ಪು ಪಾಡ್ದು, ಮಂಜಲ್ ದೊಡಿ ಪಾಡ್ದು, ನೆಕ್ಸ್ಟ್ ಮುಂಚಿ ದೊಡಿ ಪಾಡಿ, ಚೂರು ಮುಂಚಿತ ಹೊಡಿ ಪಾಡಿ. ನೆಕ್ಸ್ಟ್ ಕಲ್ಲಡದ. ಉಪ್ಪು ಪಾಡಿಯಲ್ಲ. ಹೌದಾಯ್ತು. ಕಾಯ್ದಿದ್ದು ಚೂರು ಕಾಯ್ದುಂಡು. ಕಾಯ್ದಿಜಿ ಆಂಡಲ ಪಾಡೊಂದಿಲ್ಲ. ತೂಕೊಂತೆ ಬರ್ತದೆ ದಿಕ್ಕ. ಕದಕ್ತದೆ. ತಿನ್ನಿ ರಾಜಿನ್ಲ ಮಲ್ಲಿಜ್ಜಿ. ಕತೆ ಯಾವ? ಅಂಡ ಆಪುಂಡ ಅಂದು ತುಯ್ಯರೆ. ಹ್ಮ್, ಇದ್ಯಾವ ದಿಯೋಡ ಅವನು. ಬಲ್ಲೆ. ಹ್ಮ್, ನಾಯಿದಿಲೆ ಕಾತೊಂದು. ಉಪ್ಪು ಕಾತನ್ ಗ್ಯಾರಂಟಿ ಆತುಂದ. ನಾಯಿ ಕಾತೊಂದುಂಡು ತುಲೆ. ಇಂಚ ದೀದ್ ಬಿಡ್ತ ಎಂಕ್ಲೆನ ನಾಯಿಗ್. One hour later. Omelette ದಿಯರ್ ಬೆಚ್ಚಡ್ ದೀದ್ ಬರ್ತದೆ ದೊಂಬುಡು. ತೊಕಿ ಇಂಚಿನ ಆತನದ ದಾದ ಆತನ ಗೊತ್ತಿಜ್ಜಿ. They ಮೂಲು ದೊಂಬೆ ಇಜ್ಜಿ, ದೊಂಬೆ ಇಜ್ಜಿ. ಆಮ್ಲೆಟ್ ಪೋದು ದಾದನ ಆತು. ಎಂಕ್ಲೆನ ಆಮ್ಲೆಟ್ ಫ್ಲಾಪ್ ಆಂಡ್. ಬೊಡ್ಚಿನ ಪಂಡದಿತ್ತೆ ಎಂಕ್ಲು ಗ್ಯಾಸ್ ಹಿಡ್ದಿತ್ತ, ಗ್ಯಾಸ್ ಹಿಡ್ದಿದ್ದು ನಾಯಿಗೆ ಪಾಡ್ಕೊಂಡ್ ಅಂಚಾದ್. ದಾಯೆ ಪಂಡ ಅವು ಲೇಟ್ ಆಂಡ್ ಎಂಕ್ಲು ಪಾಡ್ನಗ. ಅವು ಎತ್ತು ಒಂಜಿ ಪತ್ತೊಂಜಿ ಗಂಟೆ ಮಾತ ಆನಗ ಪಾಡೊಡ್ಗೆ. ಅಪಗನ ಎಡ್ಡೆ ದೊಂಬಿ ಇಪ್ಪುಂಡತ, ಅಂಚ ಇತ್ತೆ ಲೇಟ್ ಆಂಡ್. ಇತ್ತೆ ಎಂಕ್ 3 ಗಂಟೆ ಆಂಡ್. 3 ಗಂಟೆಗೆ ಪಾಡ್ನ ಅಂದ ದೊಂಬು ದೊಂಬು ಪೋನ್ ಬತ್ತನತ, ಅಂಚ ಅದಾಯಿಜಿ. ಈಗ ಮರ್ಲಿಂದ ಎನ್ನೊಡ್ಚಿ. ದಾಯೆ ಪಂಡ ಒಂಜಿ ಜಸ್ಟ್ ಟ್ರೈ ಮನ್ಪುಗಂದ್ ಪೋಯಿನ್. ದಾಯೆ ಪಂಡ ಮಸ್ತ್ ದೊಂಬು ಇತ್ತನತ, ಅಂಚ ಟ್ರೈ ಮನ್ಪುಗಂದ್ ಪೋಯಿನಿ ಆತೆ. ತೂವೊಂದಿಪ್ಪುಲೆ ಎನ್ನ ವೀಡಿಯೋ, ಸಪೋರ್ಟ್ ಮನ್ಪುಲೆ ಎಂಕ್ ಇಂಚನೆ. ಬಾಯ್ ಬಾಯ್.